ಫೈನಲ್ ಅದು ಓಹೋ ಈ ರೀತಿ ಎಗ್ ಮಾಡ್ತಾರೆ ಆಗಲೇ ಪಡ ಸೊ ಈ ರೀತಿ ಉಂಟು ಚಿಕನ್ ಸೂಪು ಓಕೆ ಆಯ್ತದಲ್ಲ ಪಾರ್ಸಲ್ ಬಂತು ಕೊರೋದಿಲ್ಲ ಓಕೆ ಹಲೋ ಫ್ರೆಂಡ್ಸ್ ಮಾತಾಡ ನಮಸ್ಕಾರ ಇಂಚೋರು ಮಾತೆಲ್ಲ ಮಸ್ತ್ ದಿನದ ಬುಕ್ಕೈನ ಇತ್ತೇನು ಬರೋದಿಲ್ಲ ಪಂಡ ಇನ್ನೊಂಜಿ 2 ವಾರ ಆರೋಗ್ಯ ಆತೊಂಜಿ ಸರೀಜ್ ನಾಡು ಸೊ ಸ್ವಲ್ಪ ಜ್ವರ ಹೊತ್ತದೆ ಇನಿ ಯಾನತೆ ಔಟ್ ಸೈಡ್ ಹೋದಿಲ್ಲ ಪಂಡ ಒಂಜಿ ಬೆಚ್ಚ ಒಂಜಿ ಚಿಕನ್ ಸೂಪ್ ವರ್ಕಾದ ಒಂಜಿ ಪ್ಲಾನ್ ಬಂದದಿಲ್ಲ ಸೊ ಅವು ಎಂಚ ಮಲ್ಪಡೆ ದಾನಿ ಸಂಗತಿ ನಮ್ಮ ತುಕ ಇತ್ತೆ ನಮ್ಮ ಅವಳಿಗೆ ಹೋಯ್ ಓಕೆ ಚೆಫುಲ್ಲೆಗಳು लेते चूर चिकन ई रीति पार्द नीरेड्डे बेच्चावड़ो अच्छे से बना दो ठीक है ना अभी आप वायरल हो गए तो आदमी लोग आपका पूछ के आएगा तो नीरेड ई रीति बेच्चावड़ो चिकन पाड़ते क्या क्या डालते हैं उसको ऊपर इल्ल पूरा 3 दिन ಐಟಮ್ಸ್ ಪ್ರತಿ ಒಂಜಿಲ ಈ ರೀತಿ ಉಂಟು ಚಿಲ್ಲಿ ಪೌಡರ್ ಜಿಂಜರ್ ಉಂಟು ಗಾರ್ಲಿಕ್ ಪ್ರತಿ ಒಂಜಿಲ ಈ ರೀತಿ ಕಟ್ ಮತ್ತು ರೆಡಿ ಬಂದಿದ್ದೀರಿ ಮುಖ ಬೋಡಪಡ ಹಂಚೋದಕ್ಕೆ ಉಪ್ಪು ಸಾಲ್ಟ್ ಊರಲ್ಲುಂಟು ಹಾಂ ತುರ ಎಡ್ಡೆ ಕೊದಿಪ್ಪಡವು ತುರತೆ ಚಿಕನ್ ಎಡ್ಡೆ ಬೈಯೊಂದು ಉಂಡು ಕೊಂಚ ಎಗ್ಲ ಪಡಂದುಲ್ಲೆ ಎಂದತೆ ಎಗ್ ಪಾಡ್ದು ಈ ರೀತಿ ಬಂದುಲ್ಲೇರು ये पानी निकलेगा नहीं तो इसको डालेगा हाँ ठीक ओके पंड चिकन चूರು ಬಾಯ್ಲ್ ಆವಡು ಅದಕ್ಕೋಸ್ಕರ ಇಟ್ಲ ವೈಟ್ ಬರ್ತದಲ್ಲ ನಾವು ಎಡ್ಡೆ ಬಾಯ್ಲ್ ಆಯ್ಕ ಈ ಸಾಮಾನು ಕಟ್ ಮಾಡ್ತಿನ ಸಾಮಾನು ಪೂರ ಪಾಡ್ಬೇಕು ಒಬ್ಬರ ಪಾಡ್ಪೇದ ಕರೆಕ್ಟಾಗಿ ಗೊತ್ತುಜಿ ತುಕ ವೈಟ್ ಪೂರ ಪಾಡ್ಪೇದ ಆ ಚಿಕನ್ ಪೂರ ಮತ್ತೆ ಚಿಕನ್ ಬೇಯ್ತಂಡೆ ಇಂತ ಬೇಯ್ತನನ್ನು ತೂಡು ಆಲ್ರೆಡಿ ಬೇಯ್ತಂಡೆ ಚೂರು ಎಣ್ಣೆ ಪಡೋದಿಲ್ಲ ಈ ರೀತಿ ಚೂರು ಬೆಳ್ಳುಳ್ಳಿ ಪಾಡ್ದೆ ಚೂರು ಶುಂಠಿ ಪಾಡ್ತೆ ಚೂರು ಕಾಯಿ ಮಿಂಚು ಪಾಡ್ತಿರ್ತಾರೆ ಬೇರೆ ಚೂರ ಎಣ್ಣೆ ಇಟ್ಟು ಮಾಡ್ತಾರೆ ಈ ರೀತಿ ಅವಳು ಅವರಿ ಇದು ಬಂತಂದೆ ಹಾಂ ದೋ ಕ್ಯಾಬೇಜ್ ಮಾಡ್ತಾರೆ ಹೇಳ್ತೀರಿ ಐತೆ ಫೈನಲ್ ಅದು ಚಿಕನ್ ಮಾಡಿರಿ ಇತ್ತ ವೆಡ್ ಫ್ರೈ ಅವಡ ಅಂತ ಹೋದ್ರು ಫ್ರೈ ಮಾಡೋಣ ಫ್ರೈ ಮಾಡೋಣ ಬಸ್ಸಾ ಹಾಂ ಎಡ್ಡೆ ಫ್ರೈ ಅವಡಿಗೆ ಡಾಲ ಪರವಾದೇ ತುಲೆ ಐತೆ ನೀರು ಬೈತೆ ರೆಡ್ ರೀತಿಗೆ ಚೂರೆ ಸಾಲ್ಟ್ ಬರ್ತಿರುತ್ತೆ ಓಕೆ ಚಿಲ್ಲಿ ಸಾಸ್ ಓಕೆ ಚಿಲ್ಲಿ ಸಾಸ್ಲ ಮಾಡ್ತಿರೋಕ್ಕೆ 2-3 ಬಗೆತ ಸಾಸ್ ಕೂಡ ಪಾಡಿರೋಂಡು 3 ಬಗೆತ ಪಾಡಿರೋಂಡು ये पानी है ना
ಇತ್ತದಲ್ಲೇ ಗರಂ ಗರಂ ಚಿಕನ್ ಸೂಪ್ ರೆಡಿ ಆಗೋದುಂಡು ಕೊಲೈತೆ ಟೇಸ್ಟ್ ತಗೊಂಡಿಲ್ಲ ಅಚ್ಚ ಟೇಸ್ಟ್ ಗೊತ್ತು ನನಗೆ ಫೈನಲ್ ಆದೈತೆ ಒಂಜಿ ಎಗ್ ಪಾಡೊಂದಿಲ್ಲ ಐಕೆ ಕೊಲೈತೆ ಫೈನಲ್ ಅದು ಓಹೋ ಈ ರೀತಿ ಎಗ್ ಪಾಡ್ತಾರೆ ಆಗ್ಲೇ ಪಂಡ ಅವು ತಿಕ್ಕು ಬರೆಯೋಸ್ಕರ ಅಂತ ಹೋದನು ತೊಳೆ ಈ ರೀತಿ ಒಂದೊಂದೈತೆ ಫೈನಲ್ ಸ್ಟೇಜಿಗೆ ಎತ್ತರ ಅಂತ ಹೋದನೈತೆ ತುಳೈತೆ ಫೈನಲ್ ಅದು ಚಿಕನ್ ಸೂಪ್ ರೆಡಿ ಆಂಡ್ ತುಳೈತೆ ಏನು ಪಾರ್ಸೆಲ್ ಬಂದ್ಬಿಡೋ ಪ್ಲ್ಯಾನ್ ಇದನ್ನ ತುಳೆ ಪಾರ್ಸೆಲ್ ಬಂದ್ರೆ ಆಡ ಸೊ ಈ ರೀತಿ ಉಂಟು ಕೂಡ ಚಿಕನ್ ಸೂಪ್ ಓಕೆನಾಯ್ತು ತುಳೆ ಪಾರ್ಸೆಲ್ ಬಂತು ಕೋರೋದು ಓಕೆ